ಗೈಸ್ ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆಪ್ಲ ಕುಷ್ಟುಪ್ಲ ತಿಳಿದುಪ್ಲೆ ಗೈಸ್ ಇನ್ನಿತ ಲೋಕದ ದೈತ ಮಾಡ್ತಿರೋದು ಬಂಡ ನಮ್ಮ ಜ್ಯೂಸ್ ಮಂತ್ ಬರ್ಕೊಂಡು ಬರ್ತನೆ. ದಾಯ್ತ ಜ್ಯೂಸ್ ಪಂಡಿತ ದುಂಬತ ಭಯಂಕರ ದುಂಬು ಸಮ್ಮರ್ ಡೇ ಆತ ಭಯಂಕರ ಏನೋ ದುಂಬಾಡ ದುಂಬು ಆಯ್ತು ಜೂರು ಗಾಳಿಲ ಬರ್ತದುಂಡು ಅಂಚೆ ನಮ್ಮ ಜ್ಯೂಸ್ ಮಂತ್ ಬರ್ಕ ದಾಯ್ತ ಜ್ಯೂಸ್ ಪಂಡ ಎನ್ನಗೈಟಿ ಸ್ಪ್ರೈಟ್ ಉಂಡು ಯಾನ್ ಪೈಸವರದು ಗೋರ್ನತ್ತು ಎನ್ನ ಮೆಗ್ಗಿ ಬಂತೋರ್ನೆ ಅಪ್ಪ ಒಂಜಿ ಟ್ರೈ ಮಂತೂಕ ಬಂಡದು ನಮ್ಮ ಬರ್ಕ ದಾಯ್ತ ಜ್ಯೂಸ್ ಪಂಡ ಈ ಸ್ಪ್ರೈಟ್ ಲ ಮುಂಚಿಲ ಸೇರ್ಪದು ಪರದೂಕ ವಾ ರೀತಿ ಟೇಸ್ಟ್ ಪುಂತೂಕ ಗೈಸ್ ಐಕ್ ಫಸ್ಟ್ ಗಮ್ಮ ದಾಯ್ತ ಮಾಡ್ಬಿಡು ಬಂಡ ಒಂಜಿ ಗ್ಲಾಸ್ ದೆತ್ತ ನೋಡು ದಾಯ್ತ ಮಾಡ್ಬಿಡು ಪಂಡ ಪನ್ಪೆ ಗೈಸ್ ಚೂರು ಐಟ್ ಪನ್ಪ್ಲೆ ಅಂಚನೆ ನಮ್ಮೈತ ದುಂಬತ ಭಯಂಕರದ ದುಂಬಡ ಭಯಂಕರ ಏನ ದುಂಬು ಆ ದುಂಬದ ಹೊರತು ನಮ್ಮ ಒಂಜಿ ಜ್ಯೂಸ್ ಮಂತ್ ಬರ್ಕ ಬಂತ ಬರ್ತದೆ ಎಕಡೆ ಪಂಡೆ ದಾಯ್ತ ಜ್ಯೂಸ್ ಪಂಡ ಸ್ಪ್ರೈಟ್ ಒಂಜಿ ಕುಪ್ಪಿ ಸ್ಪ್ರೈಟ್ ಉಂಟು. ಈ ಸ್ಪ್ರೈಟ್ ಗೆ ರೂಪಾಯಿ ಬಂಡ 40 ರೂಪಾಯಿ ಇತ್ತ ಕಮ್ಮಿ ಆತಜಿ ಇದು ಏತು ml ಬಂಡ 750 ತುಲೆ ಸರಿಯ ತುಲೆ ಇಂದಿನ 3 ಇಂಚ ದಿರೋಡು ಐದು ನಮ್ಮ ಜ್ಯೂಸ್ ಮನ್ ಬಿರೋ ಬಣ್ಣತ್ತ ಐಕ್ ಮೈನ ದೈತ ಬಂಡು ಬಂಡ ಒಂಜಿ ಗ್ಲಾಸ್ ಮುರ್ದಿರ್ಕ ಐದಕ್ಕೊಂಜಿ ಲಿಂಬೆ ಬೋಡು ಲಿಂಬೆ ಮುಳುಪಾಡು ಅಂಚೆನ ಒಂಜಿ ಕತ್ತಿ ಒಂಜಿ ಬೀಸತ್ತಿ ಮುಳುಪಾಡು ಐದಕ್ಕ ನಮ್ಮ ಮಿಕ್ಸ್ ಮಂತನ ಚಿಲ್ಲಿ ನಮ್ಮ ಮಿಕ್ಸಿರ್ ಕಡೆಯ ಚಿಲ್ಲಿ ಐದಕ್ಕ ಮೈನದ ಚಿಲ್ಲಿ ಹೋಗ್ಬಂಡ ನಮ್ಮ ಇಡೀ ಮುಂಚಿ ಬೋಡು ಬಲ ಬಲ ಅಂಚೆ ನಮ್ಮ ದೈಟ್ ಮುಂಚೆ ಆತನು ನಮ್ಮ ನನ್ನ ದೈಟ್ ಮುಂಚೆ ಆತಂದು ಕೊಯ್ಕ ಹಿಡಿದು ನಮ್ಮ ಒಂಜಿ ಮುಂಚೆ ಅದು ಒಂಜಿ ಮುಂಚೆ ಕೊಯ್ಕ ಐಸ್ ತುಲೆಂದು ಒಂಜಿ ರಡ್ಡುಪ್ಪ ತುಲೆ ಮುಂಚಿ ತುಲೆ ಗಮ್ಮತ್ ಹಾಕೊಂಡು ಮುಂಚಿದ ಬಿತ್ತಿತ್ತನ ಹಡ್ಕೊಡ್ಚಿ ಇಂಚ ಬಿತ್ತು ಬಾಡ್ಲೆ ಎಡ್ಡೆ ಗಮ್ಮತ್ ಮುಂಚೆ ಹಾಕೊಂಡು ಒಂಜಿ ದೈಟೆ ಸುಮಾರು ಹಾಕೊಂಡು ಎಣ್ಣೆ ರೂಪಾಯಿ ಅಂಚನೆ ನಮ್ಮ ಜ್ಯೂಸ್ ಮನ್ಪುಕ ಈ ಭಯಂಕರ ದುಂಬುಲುಂಡು ಜ್ಯೂಸ್ ಮನ್ಪುಕ ಈಗ ನಮ್ಮ ಒಂಜಿ ಗ್ಲಾಸ್ ದೆತುನ್ಕ ಗ್ಲಾಸ್ ದೆತ್ತು ನೋಡುದಕ್ಕ ನಮ್ಮ ಕೋಟಿ ಮಂತ್ರ ಮುಂಚಿನ ಬಾಡ್ಕ ಸಿಂಪಲ್ ಏನ ಜ್ಯೂಸು ಅವರ ಟ್ರೈ ಮಂತು ಕ್ವಾಲಿಟಿ ಮಾಡದು ಎಡ್ಡೆ ಮಿಕ್ಸ್ ಮನ್ಪುಕ ಐಡುದಕ್ಕ ನಮ್ಮ ಮೈನ್ ಲಿಂಬೆ ಬೋಡು ಈ ಲಿಂಬೆನು ತುಲೆ ಉಂಗುದನ್ ಕೈಸ್ ಇಂಚ ಪೂರ ಹಾಕೊಂಡು ಅವಾಗ ಅಡ್ಜಸ್ಟ್ ಅಂತ ನಾನು ಐಚೂರು ಮುಂಚಿ ಬಾಡ್ಕಂದ ಮುಂಚಿ ಇಚ್ಚೇಟ್ ಇಂಚ ಪೂರ ಹಾಕೊಂಡು ಒಂಜಿ ಲಿಂಬೆ ಬುಂಟುಕ ಗೈಸ್ ಗಿಟವತ್ತು ಕಾರುಂಡು ಗೈಸ್ ಮುಂಚಿ ಲಿಂಬೆ ಬುಂಟುಗ ಲಿಂಬೆ ಬುಂಟುದ ಅಂಡ್ ಎಡ್ದುಕಂದ ಏನು ರೌಂಡು ಮುರ್ಕ ಗೈಸ್ ಎಡ್ದುಕ ಒಂಜಿನ್ ನೆಕ್ ಬಾಡ್ಕಂಚ ಒಂಜಿ ಪಾನ್ ಎಡ್ದುಕ ಒಂಜಿ ಮುಂಚಿನ ಇಂಚ ಒಯ್ಕದುಲೆ ಸಿಂಪಲ್ ಏನು ಜ್ಯೂಸು ಎಂಚಾಪ್ನು ಗೊತ್ತಿ ಖಾರ ಸ್ಟೈಲ್ಗೆ ಇಂಚ ದಿರ್ಕ ನಮ್ಮ ಸ್ಪೂನ್ ದೇತೋಣ ತುಲೆ ಎಂಚಾಪ నీకు ముచ్చేలాడక గుప్పు చూసా నీకు ముచ్చేలు పడక స్ప్రైట్కి ఇంచపరుడు వస్తుందా ಎಡ್ಡ ಕಾರತ್ತನ ಸೂಪರ್ ಅದುಂಡು ಗೈಸ್ ಇಂಚ ಟೈಮ್ ಉಪ್ಪಡ ಇಂಚ ಮಂತ ಟ್ರೈ ಮನ್ಪ್ಲೆ ಸೂಪರ್ ಆದಿತ್ತಂಡು ಅಂಚನೆ ಈ ವ್ಲಾಗ್ ಇಷ್ಟ ಅನ್ನೋ ಲೈಕ್ ಮನ್ಪ್ಲೆ ಅಡುಂಟ ಪೂರ ಇಗ್ಲ ನಮ್ಮ ಚಿಲ್ಲಿ ಸ್ಪ್ರೈಟ್ ಗುಡ್ ಬೈ ಒಂದು ಎಲ್ಲದು ಗೈಸ್ ಸೂಪರ್ ಆದ ನೋಡಿ ಟ್ರೈ ಮನ್ಪ್ಲೆ ಸಿಂಪಲ್ ಅದು ಒಂಜಿ ಲಿಂಬೆ ಒಂಜಿ ಮುಂಚಿ ಚೂರು ಪಂಡ ಶುಂಠಿ ಊರ ರೈತನ ಪಾಡ್ಲೆ ಬೈ ಬೈ ಗೈಸ್. ಇನ್ನೊಂದು ಮಾರ